ప్రస్తుతం ఈ అజల్ పద్ధతి తత్తుపోతుంది అజల్ పద్ధతి ಕಾಂಟ್ಯಾಕ್ಟ್ ಕೋಲ ಆಗ್ತದೆ ದುಂಬುದ ಪದ್ಧತಿ ಕೋಲ ಒಂದು ಜಿತ್ತೆ ಇತೆ ದುಂಬುಂಜಿ ಕೋಲ ಪೂರ ಬೊತ್ತು ದಾವನ 10 ಗಂಟೆ 2 ಗಂಟೆ ಆವತ್ತು ಇತೆ 3 ಗಂಟೆ ಪೂರ 13 ಬೊತ್ತು ಮುಗಿ ಕಾಂಟ್ಯಾಕ್ಟ್ ಇತೆ ಅಜಲ್ ಪದ್ಧತಿ ಪೂರ ಒರೇ ವಯಸ್ಸುಗೊಂಡ ಕೋಲ ಘಟನೆ ವಾದ ಘಟನೆ ಪೂರ ಆನೆ ಬಂತು ಪೂರ ಇತೆ ದುಂದಕ್ಕೆ ಸಂಬಂಧಪಟ್ಟ ಅಜಲ್ ಪದ್ಧತಿ ಉಂಟು ಅವು ಜಾತಿ ನೂರು ಪಾಲು ಪತ್ತಿನ ನೀಚ ಕುಲ ಮುಟ್ಟ ಭಟ್ರು ಒಂಜಿ ಸತ್ಯನಾರಾಯಣ ಪೂಜೆ ಗ್ರಾಮಡು ನಮ್ಮ ದೇವಸ್ಥಾನ ಭಟ್ರು ಸತ್ಯನಾರಾಯಣ ಪೂಜೆ ಅಲ್ಕೊಡಿ ಒಂದು ಅಜಲ್ ಡೋಲ್ ತಗ ಪಂಡ ನಮ್ಮ ಅಜಲ್ ಡೋಲ್ ಪಂಡ ಬರುಡಿ ಆವಡು ಏನಪ್ಪ ಅಂಚ ಪದ್ಧತಿ ಉಂಟು ಇತ್ಯಾವ ಪದ್ಧತಿ ಪೋತು ಇತ್ತೆ ಕಾಂಟ್ಯಾಕ್ಟ್ ಬೇಸ್ ನಮ್ಮ ದೈವಾದ ಅಜಲ್ ಗೊತ್ತಾಗಿದೆ ದೈವಾದ ಒಂದು ಉರಿಯೋಡ ಅಂಡ ನಮ್ಮ ಅಜಲ್ ಪದ್ಧತಿ ಆ ನೆಟ್ಟೆ ಫೋನ್ ಅಜಲ್ ಪದ್ಧತಿ ಇಂಚ ಪಂಡ ಆ ದೈವಸ್ಥಾನದ ಆ ಗ್ರಾಮದ ಕಟ್ಟೆ ಇಂಚ ದೈವದ ಆ ಕಟ್ಟಲು ಪೋಕು ಬೊಕ್ಕೊಂಜಿ ಗ್ರಾಮದ ಕಟ್ಟೆ ಪೊತ್ತು ಎಂಕ ಈ ಗ್ರಾಮದ ಮಲ್ಪೆ ಹಾಕ್ತಿದೆ ಅತಲ್ಲಿ ಈ ಒಂದು ವಿಚಾರ ನೋಡಿ ನಿಂಗೆ ದೈವಸ್ಥಾನದ ಕಲ್ಪನ ವಾಕ್ಯ ದಾದ ಬಂಡ ಈತ ಗ್ರಾಮ ಇತ ಮೂರು ಚಾಕರಿ ಮಲ್ಪಿದೆ ಆಗಲೇ ಸಂಬಳ ಬಜಿ ಕಮ್ಮಿ ಆಗಲಿ ಈ ಅಜ್ಜಲ್ಡ್ ಒಂಜಿ 10 ಪರಕೆ ಕಾಲ್ ಸಿಕ್ತುಂಡ ಆಗಲೇ ಕಸಬು ಕೊಂಚ ಅನುಕೂಲ ಆಪುನಗನ ಆಂಡ ಮೂಲ್ ಪೂರ ಏನ ಪಂಡ ಮುಲ್ತ ಪಾತ್ರಿ ಬೊಚ್ಚಿ ಮುಲ್ತ ಮುಕ್ಕಲಿ ಬೊಚ್ಚಿ ಮದಿದೆ ಬೊಚ್ಚಿ ಕಾಂಟ್ಯಾಕ್ಟ್ ಮೂಲ ಇಂಚೆ ಪಂಜಿ 10 15 ಕಾಲ್ ಆಂಡ್ ಅವು ಮುಗ್ಲು ದೂರ ಗುರಿಗೆ ನೋಡಿ ಚಾಕರಿದಾಗ ಕಲ್ಪುಡ ಇಂಚ ಇಂಚ ಐ ಕಲ್ಪುಡೆ ಪಂಡಿ ಗ್ರಾಮಗೂ ತೆರಿಪಲೆ ಈ ಅಜ್ಜಲ್ ಪದ್ಧತಿ ಪಂಡ ಎಂಚ ಪಂಡ 100 ಪಾಲ್ ನೀಚ ಕುಲ ಮುಟ್ಟಲ್ಲ ಈಗ ಅಜ್ಜಲ್ ಪದ್ಧತಿ ಯಾವಡು ಏನ್ ಪಂಡೆ ಬನ್ಲಿ ಮೊನ್ನೆ ವಾಕ್ಯ ಮಲ್ತದೆ ಗ್ರಾಮ ದೇವಸ್ಥಾನ ಗಾಡ ವಾಕ್ಯ ಮಲ್ತದೆ ಇಂಚ ಆವಡು ನಮ್ಮ ಇತ್ತಗ ಅಜ್ಜಲ್ ಪದ್ಧತಿ ಯಾವಡು ಕಾಂಟ್ಯಾಕ್ಟ್ ಬಿಲ್ಸ್ ಕೋಲಾರೇಬಲಿ ಗ್ರಾಮಡು ಅಲ್ಲ ಮುಂದಕ್ಕೆ ಅನುಗ್ರಹಜ್ಜಿ ಬೊಕ್ಕೊಂಜಿನ ರೂಪ ಕೊರತೆ ಮಾಡಿ ಬುದ್ಧಿ ಕಲ್ಪದೆ ಆಗಲ್ಲ ಇಂಚ ಮಲ್ತಿಲ್ಲ ಪಂತ ದೈವದ ಅನುಗ್ರಹ ಅಂಚೆ ದಪ್ಪು ఆయన ಪೂರ ಉರುಡ್ಲ ಅಜಲ್ ಪದ್ಧತಿ ಮಲ್ಪು ನಮ್ಮ ಕಾಂಟ್ಯಾಕ್ಟ್ ಬೇಸ್ ಏತೆ ಮಲ್ಪ ಪ್ರಾಯ ಪೊರ್ಲು ಬಂದು ಪೆಂಬೆ ಎಡ್ಡೆ ಮಲ್ಪಿ ನಾವು ಬೇತೆ ಆನ ನಮ್ಮ ದೈವ ಮಲ್ಪು ಪೊರ್ಲ ಬೇಸ್ ನಮ್ಮ ದೈವದ ಅನುಗ್ರಹ ನಮಕ್ ಆ ಎಡ್ಡೆ ನಲ್ಪಿ ಪೆಂಬೆ ನಲ್ಪಿ ಎಡ್ಡೆ ಬಂದು ಪೆಂಬೆ ನಲ್ಪಿ ಅವು ಚೆ ಅದ್ಭುತ ಇದೆ ಟ್ರೆಂಡ್ ಆಯ್ತು ನಮ್ಮ ಕಲ್ಚರ್ ಏನುಂಡು ನಮ್ಮ ಅಜಲ್ ಪದ್ಧತಿ ಎಂಚ ಬೋರ್ಡ್ ನಮ್ಮ ದೈವದ ಅಜಲ್ ಪ್ರಸಂಗ ಮುಖ್ಯ ನಮ್ಮ